ಕುಲಶೇಖರದ ಜ್ಯೋತಿನಗರ ಶ್ರೀ ಧರ್ಮಶಾಸ್ತ್ರ ಮಂದಿರದಲ್ಲಿ ಆಗಸ್ಟ್ 10ರಂದು ಆಟಿಟೊಂಜಿ ಐತಾರ ಕಾರ್ಯಕ್ರಮ ನಡೆಯಿತು. ತುಳು ಸಂಸ್ಕೃತಿಯನ್ನು ಬಿಂಬಿಸುವ ನೃತ್ಯ, ಹಾಡು, ಆಟಕೂಟಗಳ ಜೊತೆಗೆ ಸಭಾ ಕಾರ್ಯಕ್ರಮವನ್ನು ಆಯೋಜಿಸಲಾಗಿತ್ತು. ನಂತರ ಆಟಿ ತಿಂಗಳಿನಲ್ಲಿ ನಮ್ಮ ಹಿರಿಯರು ಸೇವನೆ ಮಾಡ್ತಾ ಇದ್ದಂಥ ಆಟಿ ಖಾದ್ಯಗಳ ಸಮೇತ ಸುಮಾರು 35 ಬಗೆಯ ತಿಂಡಿ ತಿನಿಸುಗಳ ಸವಿರುಚಿಯೊಂದಿಗೆ ಭೋಜನ ವ್ಯವಸ್ಥೆಯನ್ನು ಕಲ್ಪಿಸಲಾಗಿತ್ತು. ತುಳುವ ಬುಳಿ ದಯಾನಂದ ಕತ್ತಲ್ ಸರ್ ಅವರ ಮಾರ್ಗದರ್ಶನದಲ್ಲಿ ಕಾರ್ಯಕ್ರಮ ನಡೆಯಿತು. ಕಾರ್ಯಕ್ರಮದ ಅಧ್ಯಕ್ಷತೆಯನ್ನು ಶ್ರೀ ಧರ್ಮಶಾಸ್ತ್ರ ಮಂದಿರ ಟ್ರಸ್ಟ್ ಅಧ್ಯಕ್ಷ ರಾಮ್ ಪ್ರಸಾದ್ ಎಸ್ ವಹಿಸಿದರು. ಉದ್ಘಾಟನೆಯನ್ನು ದೈಚಿವರ್ಲ್ಡ್ ಸಮೂಹ ಮಾಧ್ಯಮಗಳ ಮುಖ್ಯಸ್ಥ ವಾಲ್ಟರ್ ನಂದಳಿಕೆ ನೆರವೇರಿಸಿದರು. ಮುಖ್ಯ ಅತಿಥಿಯಾಗಿ ಮಾಜಿ ಮಹಾನಗರ ಪಾಲಿಕೆ ಸದಸ್ಯೆ ಶೋಭಾ ಪೂಜಾರಿ ಉಪಸ್ಥಿತರಿದ್ದರು. ಕಾರ್ಯಕ್ರಮದಲ್ಲಿ ರಮೇಶ್ ಮೂಡುಶೆಡ್ಡೆ, ಹರಿಣಿ ಪ್ರೇಮ್, ರಘುರಾಮ್ ಅಮೀನ್, ಕೂಸಪ್ಪ ಪಾಲ್ದಾನ್, ಮಹಾಲಿಂಗೇಶ್ವರ ಭಟ್ ಮತ್ತಿತರರು ಉಪಸ್ಥಿತರಿದ್ದರು. ಮಂದಿರ ಈ ಒಂದು ಪವಿತ್ರ ಕ್ಷೇತ್ರಕ್ಕೂ ಎಂಕ್ ಕಾರ್ದಿವರೆ ಅಂಚನೆ ಅಯ್ಯಪ್ಪನ ಆಶೀರ್ವಾದಕ್ಕೆ ತಂದ್ರೆ ಅವಕಾಶ ಮತ್ತು ಗೊತ್ತಿನ ಮಾತೆರಕ್ಲ ಯಾನು ಸ್ವಲ್ಪ ತಂದಿಲ್ಲ ದಯಪಂಡ ಈ ಒಂದು ಅದ್ಭುತವಾದ ಕಾರ್ಯಕ್ರಮಗಳು ಈ ವೇದಿಕೆದ ಈ ಸ್ಥಾನ ತಿಕ್ಕೊಡಂಡ ಎನ್ನ ಕೈಟ್ ತುಳು ಶಾಸ್ತ್ರದ ಪ್ರಕಾರ ಆಟಿ ಕಳಿಂಜಕ್ಕೆ ದಾಲ ಕೊರ್ಪಿನ ಅವು ಒಂಜಿ ಭಾಗ್ಯ ಇಂಕ ತಿಕ್ಕಿನಿ ಮನದಂಡ ಜನಕುಲಕ್ಕೆ ಒಂದೇ ಯೋಗ ಬೋರ್ಡ್ಗೆ ಇದ್ದ ಯೋಗ್ಯತೆ ಉಂಡಾಯಿ ಜರುತ್ತದೆ ಅಂಡ ಆ ಯೋಗ ಇಂಕಿನ ಬೈದದು ಯಾನ್ ನನರ ನಿಕ್ಲೆ ಮಾತೆರೆಕ್ಲ ಸೊಲ್ಮೆಲ್ ಮಾಡೋದು ಆದ್ಮೇಲೆ ನಮ್ಮ ಪೂಜೆ ಮಲ್ಪನಾಗ ಭಟ್ರು ಒಂಜಿ ಪಾತೆರ ಬಂದಿರು ಓಲು ಸ್ವಲ್ಪ 4 ಜನ ಖುಷಿಟ್ಟು ಸೇರುವೆರ 4 ಜನ ಸೇರಿದು ಬೇಲೆ ಮಲ್ಪುವೆರ ಅವ್ಳು ಖುಷಿ ಉಪ್ಕೊಂಡು ಅವಳ ಆನಂದ ಉಪ್ಕೊಂಡು ಬಂದು ನಿಕಲಿಡ್ದು ಮಲ್ಲ ಸಾಕ್ಷಿ ಆ ಪಾತೆರಕ್ಕೆ ಬೇತೆ ಹೆಚ್ಚಿನ ಉಂಟು ಮುಲ್ಪ ನಮ್ಮ ಈ ಮಾತೃ ಮಂಡಳಿದ ಸದಸ್ಯರು ಒಂಜೇ ಲೆಕ್ಕದ ಮಾತು ಒಂಜೇ ಬಣ್ಣದ ಸೀರೆ ತೊಂದ್ರೆ ಅಕ್ಕಂಡ ಕೇಂಡೆ ಕೋಡೆ 7 ಗಂಟೆಗೆ ಲಕ್ಕದಾರ ಜೈದ ರೈಜ ಅವನಿಗೆ ಕೆಲವರು 3 ಗಂಟೆ ಮಂಡ್ಯರು ಕೆಲವರು ಮಂಡ್ಯರಿಂಗಲು ಒಂಜಿ ಮಾರೋಡಿಂಚಿ ಜೈದ ಜ ಪಂಡ ಈ ಕಾರ್ಯಕ್ರಮದ ಈ ತಯಾರಿ ಮಲ್ಪರೆ ಒಂಜಿ ಪ್ರಿಪರೇಷನ್ ಮಲ್ಪರೆ ಏತು ಖುಷಿಟ್ ನಿಕಲ್ ಬೇಲೆ ಮಲ್ದಾರ
ಮಾತನಿಕಲ್ನ ಮೌನ ತೋಜೊಂದುಂಡು ಅಂಚ ಈ ಕಾರ್ಯಕ್ರಮ ಎಲ್ಲಿ ಅವರೆಯಾವು ನೆತ್ತ ಎದುರು ಸೇರ್ದಿನ ಜನಕುಲು ಒಂತೆ ಅವರೆಯ ವಾಂಡ ಈ ಕಾರ್ಯಕ್ರಮಕ್ಕೆ ಮಸ್ತ್ ಅರ್ಥ ಉಂಟು. ನಮ್ಮ ಕತ್ತಲ್ ಸಾರ್ ವೇದಿಕೆಯಲ್ಲಿ ನೀವು ಉಳ್ಳೇರು ಬಹುಶಃ ಸ್ವಲ್ಪ ಕತ್ತಲ್ ಸಾರ್ ಉಳ್ಳೇರ ಅಲ್ಪ ಜ್ಞಾನಕ್ಕೂ ಕತ್ತಲಿಜ್ಜಿಗೆ ಆರ್ನ ಜ್ಞಾನ ತುಳು ಭಾಷೆ ತುಳು ಸಂಸ್ಕೃತಿ ಬೊಕ್ಕ ತುಳುನಾಡದ ಮಿತ್ತು ಆರ್ನ ಜ್ಞಾನ ಆರ್ನ ಕಲ್ಪನಾ ಮಸ್ತ್ ಉಂಟು. ಬಹುಶಃ ಇನಿ ಆರು ಪಾತ್ರೆ ಉಳ್ಳೇರು ಆರು ಖಂಡಿತವಾದ ನಿಕಲ್ನಲ ಜ್ಞಾನನ ಹೆಚ್ಚು ಮಲ್ಪರೆ ಉಳ್ಳೇರು. ಕೇವಲ ಒಂಜಿ ಜಾತಿ ಒಂಜಿ ಜನಾಂಗ ಒಂಜಿ ಧರ್ಮಕ್ಕೂ ಸೀಮಿತ ಹತ್ತು ನೆಟ್ಟು ಮಾತೆರ್ಲ ಬರ್ಪೇರು ಮೂರು ಬತ್ತದ ಮಾತೆರ್ಲ ಪ್ರಾರ್ಥನೆ ಮಲ್ಪೇರು ಮಾತೆರ್ಲ ಆಶೀರ್ವಾದ ಗೆದ್ದು ನಿರ್ಮಾಣದು ಅವು ಸತ್ಯದ ಪಾತೆರ ಒಂದು ವೇಳೆ 10 ಬಣ್ಣದ ಅಂಡ ಯಾನು ಯನನ ಮೂಲ ಇದೆ. ಸೊ ಒಂದೊಂಜಿ ಬಾರಿ ಪ್ರೀತಿದ ದ್ಯೋತಕ ಇಂಚಿನ ಉಂಟು ನನಾತ್ ವರ್ಷ ತುಂಬ ಪೋವಾಡು 16 ವರ್ಷದ ಈ ಯಶಸ್ವಿ ಕಾರ್ಯಕ್ರಮ ನನಾತ್ ತುಂಬ ಪೋವಾಡು ಯಾನ್ ಜಾಸ್ತಿ ಪಾತ್ರೆ ಪೋಬುಜಿ ನನ್ನೊಂಜಿ ಕಾರ್ಯಕ್ರಮ ಪೋರಿತ್ತಿನೆಟ್ಟು ಯಾನ್ ಇಂಚೂರು ಸುರುಂಟು ಪಾತ್ರೆ ಬಂಡೆ ನಮ್ಮ ಮಧು ಟಾರ್ಡ ಬಂಡೆ ಆರ್ ಜೆ ಮಧು ಡಿ ಜೆ ಮಧು ಎ ಜೆ ಮಧು ಪೂರ ಎಂಚಿನ ಮಧು ಬಣದಿಜ್ಜಿ ಇನಿ ನಮ್ಮ ತುಳುನಾಡು ಒಂಜಿ ಹೊಸ ಕ್ರಾಂತಿ ಮಲ್ತೊಂದು ಉಪ್ಪುನ ಜವನೆ ಮಾತೆರೆಟ್ಲ ಖಾಲಿ ಕಾರ್ಯನಿರ್ವಹಣೆ ಮಾತ್ರ ಮಾತೆರೆಟ್ಲ ತುಳು ಭಾಷೆ ಉಪ್ಪಡು ತುಳು ಸಂಸ್ಕೃತಿಗೋಸ್ಕರ ಬೆಲೆ ಮಲ್ಪನ ಪೂಜೆ ಮಲ್ಪನಾಗ ಬಟ್ರೆ ಡ್ಯಾನ್ ಬಂಡೆ ಈ ವರ್ಷ ಮದ್ಮೆ ಉಂಡು ಬಣದು ಬಟ್ರು ಬಂಡೇರು ಬರ್ಪಿನ ಆಟಿಗೆ 20 ಬರಡು ಯಾನ್ ಬಂದಿನಿ ಬರ್ಪಿನ ಆಟಿಗೆ 30 ಬರಡು ಅದೇ ಸರ್ ಇನಿ ನಾನು ಐತಾರ ಹೆಚ್ಚಾದ ಮಸ್ತ್ ಪ್ರೋಗ್ರಾಮ್ ಒಪ್ಪುಂಡು ಇಲ್ಲದ್ದು ಬಂದಾಗ ಬುಡಿದಿ ಕೇಂದ್ರಿ ಒಲ್ ದೂರ ಬಿದ್ದಾಡಿಯರು ಯಾನ್ ಮಂಡೆ ಕಾರ್ಯಕ್ರಮ ಉಂಟು ಇಂಚಿನ ಕಾರ್ಯಕ್ರಮ ಆಟಿಡೊಂಜಿ ಐತಾರ ಬಂಡೆ ಅವಾಗ ಬುಡಿದಿ ಬಂಡೇರು ಇಲ್ಲಡುಂಜಿ ಐತಾರಲ್ಲ ಉಪ್ಪಾಡು ಬಂಡೇರು ಪಂಡ ಐತಾರ ದಾನಿ ಮಸ್ತ್ ಕಾರ್ಯಕ್ರಮ ಐತಿನ ಅವ್ರು ಇನ್ನಿಲ್ಲ ಮುಗಿನ ಕಾರ್ಯಕ್ರಮ ಪೋರುಂಡು ಅಂಡ ಆಟಿ ಪಂಡಗ ನಮ್ಮ ಎಲ್ಲೆಡ್ದಿಂಚಿ ತೂದಿದ್ದ ಯಾನ್ ನಿಕ್ಲೆ ಗೊತ್ತುಂಡು ಯಾನ್ ಪುಟುದಿನಿ ಕ್ರೈಸ್ತ ಧರ್ಮೋಡು ಅಂಡ ಮಾತ ಇಲ್ಲದ ಬರೀ ಟಿತ್ತಿನಕಲು ಎಂಗಲ್ಲ ಹಿಂದೂ ಬಾಂಧವ್ಯರನ್ನ ಐನಾಜಿ ಇಲ್ಲಿತ್ತು ಅಂಚಾದ ಬಹುಶಃ ಎಲ್ಲಿರ್ದಿಂಚಿ ಹಿಂದೂ ಸಂಸ್ಕೃತಿಗೆ ಹೆಂಚಿನ ಗೌರವ ಕೊಡೋಣ ಅಕುಲ್ ಕಲ್ಪಾದ ಬೈದಿರಿ ಅವೇ ನಾನು ಇನ್ನಿಲ್ಲ ಮಲ್ತೊಂದುಂಡೆ ಅದಕ್ಕೋಸ್ಕರ ನಾನು ಏಪಲ ಪಂಪಿನಿ ಎಂಕ್ ಸುರುಕು ಮಾನವೀಯತೆ ಅನ್ನ ಧರ್ಮ ಬೊಕ್ಕ ಪಂಡ ದಯಪಂಡ ಓಲು ಮಾನವೀಯತೆ ಒಪ್ಪುಂಡು ಅವ್ಳು ಧರ್ಮ ಉಪ್ಪುಂಡೆ ಆಟಿದ ವಿಷಯಡು ಯಾನು ಎಲ್ಲಿಡ್ದು ಕಷ್ಟದ ದಿನ ಮನದಿಗೆ ಏನೊಂದಿತ್ತೆ ಅಂಡ ಇನಿತ್ತ ಕಾಲೋಡು ಅವು ಕಷ್ಟದ ದಿನ ಪೋದು ನಮಕ್ ಖುಷಿತ ದಿನಲ ಕೊರೊಂದುಂಡು ಅಂಡ ಇಟ್ಟು ಜ್ಞಾನ ಮಸ್ತ್ ಉಂಡು ಒಂಜಿ ಪಾತ್ರ ಎಂಕ್ ಏಪಲ ಮನಸ್ಸಿಗೆ ಬರ್ಕೊಂಡು ಈ ಆಟಿ ಪಂಡ ಪ್ರಕೃತಿಗೆ ನಮ್ಮ ಒಂಜಿ ಪೂಜೆ ಮಲ್ಪುನ ವಿಶೇಷ ತಿಂಗಳು ಅಂಡ್ ನಮ್ಮ ಮಾತ ಪ್ರಕೃತಿನ ಕೆಲವು ಸರ್ತಿ ನಮ್ಮ ಸಸಾರೋಡು ತೂಂದು ನಮ್ಮ ಜಾಸ್ತಿ ಮರ್ಯಾದೆ ಕೊರಪು ಪೂರ ಜನತ್ ಕೆಲವೇರು ಪ್ರಕೃತಿ ಬಣ್ಣಗ ಅವು ಇಂಚಿನ ಅವು ನ್ಯಾಚುರಲ್ ಅತ್ತ ಅವು ಅತ್ತ ಇಂಚ ತಗೊಂಡು ನಿಂಬುಲಿ ಎಲ್ಲೇ ಉಪ್ಪುನಾಗಲ್ಲ ಅಂಚೆ ನಮ್ಮ ಇಲ್ಲದ ಪೆತ್ತ ಉಪ್ಪುಂಡು ಪೆತ್ತಾಗ ನಮ್ಮ ಇಂಚಿನ ತಿಂದ್ರೆ ಪಾಡುವ ಇಂಕುಲು ತಿಂದು ಒಯ್ದಿನ ಈಜಿನ ಬೊಡ್ಚದಿನ ನೀರು ಪಾಡುವ ಅಂಡ ಅವೇ ಪೆತ್ತ ನಮಕ್ ಪೇರು ಕೊರ್ಪುಂಡು ಆ ಪೇರು ದೇವರಿಗೆ ನೈವೇದ್ಯ ಆದ ಹೋಗ್ಕೊಂಡು ನಮಕ್ ಆರೋಗ್ಯಕ್ಕೆ ನಮಕ್ ಆ ಪೇರು ಬೋಡಾಪುಂಡು ನಮ್ಮ ಏತ್ತಲ ಹಾಲು ವಸ್ತು ಕೊರಂಡ ಪೆತ್ತ ಮಾತ್ರ ಎಡ್ಡ ಪೇರುನೇ ಕೊರ್ಪುಂಡು ವಾಲಗಾಯಿ ನಂಚಿತ್ತಿನ ಬಲಿ ಚಕ್ರವರ್ತಿನ ನಾರಾಯಣ ದೇವರು ಕಾಲನಾಯಾದ ಕಾತೊಂದಿತ್ತಿರುನ್ನಾಂಡ ಎಂಟು ನನಬರ್ಪು ನಂಚಿತ್ತನ ಯುಗದ ಎಂಟು ಸ್ವರ್ಗ ಬೊಚ್ಚಿ ಎಂಟು ಸಿರಿ ಸಂಪತ್ತು ಬೊಚ್ಚಿ ದೇವರೇ ಈರಿಯನ ಕಂಚಿಗಡಗನ್ ನರಮನಡು ಕಾಪರುನ್ನಾಳ ಎಂಕ ಓಲ ಬೊಚ್ಚಿ ಕೊರ್ಪರುನ್ನಂಡ ಎಂಟು ತುಳುವಪ್ಪೆನ ಮಟ್ಟೆಲು ಕೊರ್ಲಿ ಯಾನ ತುಳುವಪ್ಪೆನ ಮಟ್ಟೆಲ್ಲ ಇಪ್ಪೆಂದು ಪಂಡಿನಂಚಿತ್ತನ ಬಲಿ ಚಕ್ರವರ್ತಿ ನಂಚಿತ್ತಿನ ಒಂಜಿ ಚಕ್ರವರ್ತಿ ಆ ಕಾಲೋಡು ಪಂಪೆಗೆ ತನಕ್ಕೆ ವಾಮನ ದೇವರೇ ಕೊರ್ನಂಚಿತ್ತಿನ ಒಂಜಿ ಪಾತೆರದು ಪಿರ ತಿರುಗುತೂನಾಗ ಯಾನನ ತುಳುವಪ್ಪೆನ ಮಟ್ಟೆಲಿಗಾನ ಏಪ ಬರಡಂದಾಯಿ ಕನ್ನಡ ಕಡದುಕ್ಕ ದೆಪ್ಪುನಾಗ ವಾಮನ ದೇವರ ಬಣಪೇರಿಗೆ ಕರ್ಕಲ್ಲು ಕಾಯಾನಗ ಬುಲ್ಗಲ್ಲು ಪೂಪೋನಗ ತುಂಬೆದಟ್ಟು ಕೂಟಾನಗ ನೆಕ್ಕಿದಟ್ಟ ಆಟಾನಗ ದಂಟಲಜ್ಜಿ ಮದಿಬಲಾನಗ ಉರ್ದು ಮತ್ತೊಲಿಯಾನಗ ಕೊಟ್ರಂಜಿದೆ ಕೊಡಿಯನಗ ಮಂಜಲಕ್ಕಿ ಮೈಪಾಡ್ನಗ ಅಳೆಟ್ಟು ಬೊಳ್ಳೈ ಮುರುಕುನಗ ಕಲ್ಲ ಬಸವೆ ಮುಕ್ಕುರ್ದಕ್ಕನಗ ಕಲ್ಲ ಕೋರಿ ಕೆಳಪುನಗ ಅರಕ್ಕದ ಹೊಟ್ಟೆ ಓಡುಡ ಮೈರದ ಮೊಟ್ಟು ಮೋಟು ಜಲ್ಲುಡು
ಆ ಜಾಲ ಬಲಿಕನತದು ಈ ಜಾಲದ ಪೊಲಿ ಕೊನೆಯರೆ ಪೊಟ್ಟುಗಟ್ಟಿ ಪೊಡಿಬಲಿನ ಕೊನೆಯರೆ ಬಲ್ಲ ಬಲಿಯಿಂದ ಪಡೆದು ನಿನ್ನ ಮೋಕೆದ ತರ್ಕದ ಅಂಗೆಲ್ದ ಜನಮಂದೆ ನಿಕ್ಕು ಚೆನ್ನಲಿಗೆದ ಬೂರುಡು ಕಟ್ಟಿಯಲ್ಗೆ ಪಾರ್ಟಿ ನೀನೇ ಪೊಟ್ಟುಗಟ್ಟಿ ಪೊಡಿಬಲಿಂದ ಮಟ್ಟೆಲ್ಗೆ ಹಿಂಗಾದ ಕಡಪುಣ್ಣ ಪಿರಲೆಪ್ಪುನಗ ಈ ಬಲ್ಲ ಅಂತ ಬಂದಾಗ ಆರು ಬಡಪೇರಿಗೆ ಆಟಿದ ಅಮಾಸೆಗೆ ಏರು ಬರಡು ಸೋಣ ಸಂಕ್ರಾಂತಿಗೆ ಏರು ಬರಡು ಬೊತ್ತೆಂದ ಕೊಡಿ ಬರ್ಬೇಕು ಏರು ಬರಡು ಎನ್ನಗ ಆಟಿದ ಅಮಾಸೆಗೆ ಅಪ್ಪೇನ ಕಡಪುಡ್ಲೋ ಸೋಣ ಸಂಕ್ರಾಂತಿಗೆ ನಿನ್ನ ಬೊಡೆದಿನ ಕಡಪುಡ್ಲೋ ಬೊತ್ತೆಂದ ಕೊಡಿ ಬರ್ಬೇಕು ಈ ಬಲ ಅಂದು ಬಂಡೆಗೆ ಬಂದುಳೆ ಯೋಚನೆ ಮಲ್ಪುಲೆ ಆಟಿ ತಿಂಗೊಳದ ಈ ದಿನದ ಒಂದು ಆಚರಣೆ ಒಂದು ನೆನಪು ಆಟಿಡಂಗೆ ಐತಾರು ಮಾಡುವ ಆಚರಣೆತ್ತು ಒಂದು ಪರ್ಪತ್ತು ಒಂದು ಗೌಜಿಯತ್ತು ಒಂದು ಸಡಂಗರತ್ತು ಆನೆ ಆಟಿ ತಿಂಗಳು ಎಂಚೆತ್ತುಂಡು ಇತ್ತೆ ಆಟಿ ತಿಂಗಳು ಎಂಚಾತುಂಡು ಆನೆ ಆಟಿ ತಿಂಗಳು ನಮ್ಮ ಹಿರಿಯ ಪೆರಿಯ ಹಾಕಲು ಎಂಚ ಬದುಕನ್ನು ಕಟ್ಟಿದು ಕೊಡ್ತಿದ್ದೇವೆ ಇನ್ನು ನಮ್ಮ ಬದುಕಲು ಓಲು ಅಜೆತತ್ತದ ಈ ನಿಜವೂ ತೆರಿಪಾಯ ಬೋಡಾದು ಅಲ್ಪಲ್ಪ ಸಂಘ ಸಂಸ್ಥೆಯಲ್ಲಿ ಒಟ್ಟಾದು ಈ ಆಟಿಡೊಂದು ದಿನದ ನೆಪ್ಪು ಕಾರ್ಯಕ್ರಮ ಮಲ್ಪನವು ನನ್ನ ದುಂಬುದ ಪೀಳಿಗೆಗೆ ನಮ್ಮ ಹಿರಿಯಾಕಲು ಕೊಡ್ತನಂಚೆತ್ತನ ತತ್ವದ ಸತ್ವನು ಎತ್ತವನಂಚೆತ್ತನ ಈ ಕಾರ್ಯಕ್ರಮ